ನಕ್ಕುರು ತಿಕ್ಕಂಡು ನಕ್ಕುರು ಓ ಮೂಲು ನಕ್ಕುರು ತೂಲೆ ಮಲ್ಲ. ಬತ್ತನ್ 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 ಬತ್ತನ್. ಓ ಒಂಜಿ ಮೀನು ತಿಕ್ಕಂಡು ಭಾರಿ ಮಲ್ಲ ಮೀನು ತುಲೆ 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 ತುಲೆ. ನಮ್ಮ ಪ್ರಥಮ ಪ್ರಯತ್ನದಲ್ಲಿ ಮೀನು ತಿಕ್ಕಿದೆ. ಮೀನು. ಕಂಗ್ರಾಚುಲೇಷನ್. ಆ ಕೂಡ ಒಂಜಿ ತಿಕ್ಕಂಡು. ದ್ವಿತೀಯ. ಎನ್ನ ಮೀನು ಎಲ್ಲ ಮೀನು. ಸ್ಮಾಲ್ ತೇಡೆ, catch this bro. ತೇಡೆ. ಎಲ್ಲಿಯ ಮಗಳು? ಎಲ್ಲರೂ ವಾಂಗೆ always welcome you. ನಮ್ಮ ಇನಿ ಪಿದರ್ದ ಮೀನು ಪತ್ತೆರೆ ನಮ್ಮೊಟ್ಟಿಗೆ ಉಲ್ಲೇರು ಐವನ್ ಅನ್ನ ತಿನ್ನ ಪುದರ್ Steven Ivan Ivan. ಮೀನು ಪತ್ತುನ ಪ್ರೊಸೆಸ್ the ಎಂಕಲ್ನ step one ನಕ್ಕೂರು ಪತ್ತು. ಎಂಕಲ್ನ ಫಸ್ಟ್ ಅಟೆಂಪ್ಟ್. ಆ ನಕ್ಕುರು ತಿಕ್ಕನಿಗೆ ಬಲೆ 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 ನಕ್ಕುರು ತಿಕ್ಕಂಡು ನಕ್ಕುರು ಓ ನಕ್ಕುರು ಒಂಜಿ ನಕ್ಕುರು ತಿಕ್ಕಂಡು ನೇ ತುಲೆ ನಕ್ಕುರು വേറൊഞ്ചി ಬಂಗಡ ಒಂಜಿ ನಕ್ಕುರು ತಿಕ್ಕಂಡು ಎಂಕ್ಲೆಗ್ ನಾಡೊಂದುಲ್ಲೇರು ಕೂಡ ಒಂಜಿ ತಿಕ್ಕಡಪ್ಪ ಇತ್ತ ತಿಕ್ಕು ಅಲ್ಲೇ ಕೂಡ ಒಂಜಿ ಅಲ್ಲೇ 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 ಅಲ್ಲ ನಕ್ಕುರು ಅಲ್ಲೇ ಅಲ್ಲ ಅಲ್ಲೇ ಮೂರು ನಕ್ಕುರು ಇಂದೆ ಇಲ್ಲಿ ಬಾಲೆ ನಕ್ಕುರು ಬೋಡಾಯಿನ ನಕ್ಕುರು ಉಂಡು ಎಂಕ್ಲು ನೂರುಡು ಬೇರೆ ಎಕ್ಕಾರ್ದು ನಕ್ಕುರು ನಾಡ್ರೆ ವೈದ್ಯರು. ಹ್ಞೂ ಒನ್ ನಕ್ಕುರೆ. ಹ್ಞೂ ನಕ್ಕುರವು ಅವು ಗ್ಯಾರಂಟಿ ಕನ್ಫರ್ಮ್ ನಕ್ಕುರು ಸದ್ಯಕ್ಕೆ ಅವು ಬೈ ನಕ್ಕುರು ಬೋಡಾಂಡ ಕೂಡ ವರ್ಕ. ಓಕೆ. ನಕ್ಕುರು ತಿಕ್ಕಂడి ಗಾಲ ಹಾಕಿ ನಕ್ಕುರು ಹಾಕುವ ವಿಧಾನ ಶೋಕು ತೋರಿಸೈತ. ಅತ್ತ. ಕುರುಡು ಮರಿಯಾ ಹಾಂ ನಕ್ಕುರತ್ತ ಮಲ್ಲತ್ತ ಮೀನು ಗೊತ್ತಾಪುಜಿ ನಕ್ಕುರು ಮೀನು ಮಲ್ಪುಗ ಬಾಡಿ ಬಾಡಿ. ನಮ್ಮೊಟ್ಟಿಗೆ ನೀ expert fish catcher Ivan ಅನ್ನೊಲ್ಲೇರು. ಅದಕ್ಕೆ ಮೀನು ಪತ್ತಿನಟ್ಟು ಒಂಜಿ ಕ್ರಮಟ್ ಒಂಜಿ 25 ವರ್ಷದ ಎಕ್ಸ್ಪೀರಿಯನ್ಸ್. ಆರು ಮೀನು ಪತ್ತುವರೆಗೆ ಬಂದು ನಮ್ಮ ಧೈರ್ಯ ಬೈದ. ಬತ್ತನ್ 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 ಬತ್ತನ್. ಓ ಒಂಜಿ ಮೀನು ತಿಕ್ಕಂಡು ಭಾರಿ ಮಲ್ಲ ಮೀನು ತುಲೆ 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 ತುಲೆ. ನಮ್ಮ ಪ್ರಥಮ ಪ್ರಯತ್ನದಲ್ಲಿ ಮೀನು ತಿಕ್ಕಿದೆ. ಮೀನು. ಕಂಗ್ರಾಚುಲೇಷನ್. ಎಂಕಲ್ನ ತೋಟದ ಮೀನು ಆಹಾ ಎದುರು ಚಿಪ್ಪು oh my god jolly. Small ಮೀನು ತಪ್ಪುತ್ತದೆ ಅದು ಬಂಗುಡೆ ಬೂತಾಯಿ. ಹ್ಞೂ nice fish bro. ಒಂಜಿ ದಿಕ್ಕನೆ ಹ್ಞೂ ಒಂಜಿ ಇಂಚನ ಒಂಜಿ 10 ದಿಕ್ಕನ ಉಂಡು ಪಾಪ ಮಾರೆ. ದೆ ಒಂಜಿ ದಿಕ್ಕನ. ಫಿಶ್ ಬ್ರೋ. ಕೈ ಹೊತ್ತು ಇಂಚ. ಜಾರುಂಡು ಮೆಲ್ಲ. Wow super black in ತುಲೆ ಬ್ಲ್ಯಾಕಿ ಬ್ಲ್ಯಾಕಿ ಪೋಸ್ ಕೊರು ಒಂಜಿ hello Blackie black Blackie ಏ ಏ ಬ್ಲ್ಯಾಕಿ ಏ Blackie see here bro bro Blackie see here bro. ನನ್ನ ಫ್ರೆಂಡ್ ಉಲ್ಲ ಆಯ್ತು. ಅಂದೆಜ್ಜಿ. ಭಯಾನಕ ಗುಡ್ಡೆ. ಮಿತ್ತು ಬರ್ತದೆ ಈ ದಟ್ಟವಾಯಿನ ಒಂಜಿ ಅರಣ್ಯ ದುಂಬರ ಅನಕೊಂಡ ಪಿಕ್ಚರ್ದ ಸುಡು ಶೂಟಿಂಗ್ ಮೂಲಿಂದ ಆಗಿತ್ತನು ಅಕ್ಲು ಅರ್ಧ ಶೂಟ್ ಅನಗನೆ ಅಕುಲು ಗ್ರಾಫಿಕ್ಸ್ ಅನಕೊಂಡ ಬಾರ್ರೆ ಬೋತೀನಿ ಅನ ಮುಲ್ತ ಊರ್ದ ಅನಕೊಂಡ ತೂದು ಪೋಯಿನ ಅಕುಲು ನಲ್ಲ ವೈಚಿ ಅವಶ್ಯ ಮೆರನ್ ಪುರ ಲೆತ್ತಾತಿತ್ತೇವೆ. ಅನಕೊಂಡ ಬತ್ತಾರೆ. ಅನಕೊಂಡ ಪಿಕ್ಚರ್ದ ಮಿಡ್ಲಿ ಮಿಡ್ಲಿ ಮೀನು ಬತ್ತಾರೆ ಬರುತ್ತೀನಿ ನನ್ನ ಪಾಪ ಶೂಟ್ ಬಂದು ಅರ್ಧ ಬಿಡ್ತೇವೆ. ನಕ್ಕುರು ಆಮೇಲೆ ಬರೋದು. ನಕ್ಕು ಬರಡು. ಏ ನಕ್ಕೂರ್ ಇದು ಪುರಿಯತ್ನ ನಕ್ಕೂರು ಚಿಕ್ಕುವ. ನಕ್ಕು ರಾಜ್ಯ ಮಾರ ನನ್ನಲ್ಲ. ಇದು ಮೀನು ಪತ್ತನ ಒಂಜಿ ಬಾರಿ ಸುಲಭದ ಬರದ ರಸ್ತವು ಅದಕ್ಕೆ ಗಾಲ ಬೋರ್ಡ್ ಇತ್ತು ನಮ್ಮೊಂದು ಪ್ರಿಮಿಟಿವ್ ಟೆಕ್ನಾಲಜಿ ಆ ಪರ ಗಾಲ ಆಗಿತ್ತು ಮೊದಲು ನಕ್ಕೂರು ನಾಡು ಒಂದು ಡೀಪ್ ಅದು ನಮ್ಮ ಕರ ಪೂರೆಲ್ಲ ಮೀನು ಬತ್ತಿರ ಬಂಗ ಹಾಕಿ ನಾನು ನಮ್ಮ ನಕ್ಕೂರು ಬತ್ತಿರ ಬಂಗ ಅವರೊಂದಿಲ್ಲ. ಮೀನು ಎತ್ಲು ನಕ್ಕುರಿಜ್ಜೆ. ಬ್ಲ್ಯಾಕ್. ರಾಟ್ ವೀಲರ್ ನಾಯಿಂದು, ಅಗ್ರೆಷನ್ ನಾಯಿ ದಾಲಿಜ್ಜಿ. ಒಂಜಿ ನಾಯಿನ ಪಸತ್ತು ಪತ ನಗನೆಕ್ ಚಿಕನ್ ಪೂರ ಬರೊಂದಿತ್ತು. ಅಬೊಂತ ಅಗ್ರೆಸಿವ್ ಆದಿತ್ತು ಗೊತ್ತಾನೆ, ಜೋರಿತ್ತು ನಾಯಿ. ಇತ್ತನೆಕ್ ಬಸಲೆ, ಬಟಾಣಿ, ಬಟಾಟೆ ಪೂರ ಪಾಡ್ದು ನಾಯಿ ಅಲಕ್ಕ ಇಂಕ್ ದಾದ ಪ್ರಯೋಜನ ಇತ್ತೆ. ನಾನು ಆತೆ ಆತೆ ಅಂಚಿ ಅವರ ಇಂಚರ ಬಲಿತು. ನಕುರು ತಿಕ್ಕಂಡಿ. ಇದೊಂದು ಐನಾಜುಂಡು, ಮೂಜುಂಡು ಮೂಜುಂಡು. ఆయన ಅರ್ಧ ಅಂತನಾಂಡು. ನಮ್ಮನೆ ತೋಟ. ಮೂಲು ಎಲ್ಲ ತಾಡ ಉಪ್ಪು ಮಲ್ಲ ತಾಡಲು ಉಪ್ಪತೆ. Wherever there is small, there is big. Saitan, we are here. ಮರಂದುಲ್ಲೆ ಇಂಕಿನ ಚೇತನ್ ದುಬೈದಾರು. ಆ ಕೂಡ ಒಂಜಿ ದಿಕ್ಕಡು. ದ್ವಿತೀಯ. ಎನ್ನ ಮೀತು ಮೀನು ಎಲ್ಲ ಮೀನು. ಸ್ಮಾಲ್ ತೇಡೆ, catch this bro. ತೇಡೆ. ದ್ವಿತೀಯ ಮೀನು ಸಿಕ್ಕಿದೆ. Playing catch, making kite kite. ಪಟದಿ. ಹ್ಞೂ. ಇದು ಕೈಟ್ ಕೊರ್ನ ನಿಂತ ಮುಳ್ಳು ಕಂತು. వచ్చి సో ಕುಲೈ ಪಾಡ್ದು ನಟ್ಟುಂಡು ಅಂದು ತೇಡೆ. This fish is called small ತೇಡೆ. ಜೋಕುಲ್ ತೇಡೆ. ದುಬೈದಾರಿಗೆ ಮೀನು ತೋಪುವಂದಿಲ್ಲ. ತುಲೆ ತಿಕ್ರೀನ್ ರಡ್ಡು ಮೀನು ಬಜಿ ಕಿನ್ನೆ ಬರ್ಚಿ ಬರ ಏನು ತೂದು ಪ್ರಯೋಜನ ಬೈ. ಪತ್ತು ದಿಕ್ಕನೆ ಆವಿ ಅಯ್ಯೋ. ಎಲ್ಚ ತಿಕ್ಕುವ. ಸೋಕದ ಕಜಿಪಾವು. ನಮ್ಮ ಡೀಪ್ ಫಾರೆಸ್ಟ್ ತಗೊಂಡಿಲ್ಲ. ಫಾರ್ ಪೂರ ಫಾರೆಸ್ಟ್ ಏರಿಯಾ ಎಂಗಲ್ನ ತೋಟ, ನಲ್ಲ ತೋಟ, ಒಂಜಿ ರಡ್ಡ್ ಎಕ್ಕರೆ ಉಂಡು. ರಾತ ಕಿಟಿ ಕಿಟಿತ್ತು ಜಂಡ ಬೂತಾಯಿ. ಹಾ, ತುರ್ಚ ಇದೆಯಲ್ಲೇ. ನಾಕ್ಕೂರು ನಾಕ್ಕೂರು, ಫ್ರೆಶ್ ನಾಕ್ಕೂರು. ಹಾ, ಚೋಪ್ತಾ ಅದಕ್ಕೆ ನಂಗೆ ಅವ್ರ ಫ್ಲೇವರ್ ತೆಲ್ಲ ಚೇಂಜ್ ಆಗ್ತದೆ. ಅದು ಇತ್ತಿತ್ತು, ಅದಕ್ಕೆ ಮಂಗ ಹಾಕ್ತಾರಲ್ಲ, ಅದಕ್ಕೆ ನಂಗೆ ತೆಲ್ಲ ಚೇಂಜ್ ಆಗ್ತದೆ. ಹೌದೌದು. ನೀವು ಉಚ್ಚಗಲ್ಲ ಪೊಟ್ಟು ಚೋರು ಇದ್ದಾರಂಟಲ್ಲಿ. ಅದು ತಿಂದಿಟ್ಟು ಗಟ್ಟಿ ಅದು ಇನ್ನೊಂದು ಬಂದ್ಲೆ ಅದೇ. ಕ್ಯಾನ್ಸಲ್ ಕ್ಯಾನ್ಸಲ್. ಕಟ್ಟಂಡು. ದಾಲ ಬೋಂಡ. ಅಯ್ಯೋ, ಚೆಕ್ ದಾಲ ಇಂಚ ದೇವು. ಓ, ಇಂಚ ತಿಗೊಲ್ನೆ. ಇಂಚ ಬನ್ನಿ ಇಂಚ. ಮೀನು ಪತ್ಯ ಅಲ್ಲ, ರಡ್ಡೆ ಮೀನು ತಿಕ್ಕಿದ್ದೀನಿ. ಸೊ ಎಲ್ಲ ಮಾರ್ನಿಂಗ್ ಕೊಡೊಂಜಿ ಪ್ಲ್ಯಾನ್ ಪಾಡ್ದ ಆಯ್ನತ್ತು ಬೇಗ ಎಲ್ಲ ಮಾರ್ನಿಂಗ್ ಬೇಗ ಪೋದು. ಅವು ಪಾರ್ಟ್ ಟೂಡ್ ಬರ್ಕೊಂಡು. ಮೀನು ಪತ್ತು ಹಿಡ್ದು ನಮ್ಮ ನಕ್ಕೂರು ಬೆಜ್ಜೋಡು ಅಲ್ಲೇ. ಮತ್ತೆ ಈರ್ನ ಡೈಲಾಗ್ ಇಜ್ಜ. ಸೊ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ತುಳುನಾಡ ವೈಭವ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ವಿಡಿಯೋನು ಇಂಚನೆ ಶೇರ್ಲ ಮಲ್ಪಲೆ, bell icon press ಮಲ್ಪಲೆ. ಕಡಕ್ ಕಡೆ ಸಪೋರ್ಟ್. ಎಲ್ಲ ನಮ್ಮ ಮಲ್ಲ ಮಟ್ಟದ ಮೀನು ಪತ್ತಿಗೆ ಇನ್ನಿತ್ತ ರಡ್ಡ ಮೀನು ದಾದ ಅಂತ ಉಂಟು. ತೂಕ. ಫ್ರಿಜ್ ಇದ್ದಿ ಕಣೆ. ಅಯ್ನ ಫ್ರೈ ಮಲ್ಪುನ ಅಥವಾ ದಾದ ಮಲ್ಪುನ ಅಂತ ಒಂಜಿ ಪ್ಲ್ಯಾನ್ ಪಾಡ್ಗ. ದುಬೈದಾರ್ನ ಇಲ್ಲ ರೆಸಿಪಿ ರೆಡಿ ಮಲ್ಪುಗ. ತುಲೆ ಮೀನು ಪತ್ತಿನ ಪತದಾಂಡ್ ಆಯ್ತಾ. Next cooking process ಆವಡಿತ್ತೆ. ದುಂಪೈ ದುಂಪೈ ದುಂಪೈ. ತುಲೆ ಇತ್ತೆ ನಮ್ಮ ಮೀನ್ದ ಪ್ರೋಸೆಸ್ ಸ್ಟಾರ್ಟ್ ಮಲ್ಪ. ಆರ್ಡರ್ ಬೆಲ್ಲೆ ಮೀನು. ತುಲೆ ಇತ್ತೆ ನಮ್ಮ ತಿಕ್ಕದಿನ ಒಂಜಿ ರಡ್ಡೆ ಎಲ್ಲೆಲ್ಲ ಮೀನು ಆಂಡಲ ಇನ್ನೊಂಜಿ ಕಜಿಪ್ ಮಲ್ಪೊಡು. ನಮ್ಮ ವೀಕ್ಷಕರಿಗೆ ಒಂಜಿ ತೋಪವಾಡ್ ಪನ್ಪಿನ ಒಂಜಿ ಅಭಿಪ್ರಾಯಗೋಸ್ಕರ ನಮ್ಮ ಮಲ್ಪುಗ. ಫ್ರೈ ಮಲ್ಪರೆ ಬಿದರ್ದ ಫುಲ್ಲು ಹಲ್ಲಿ ಸ್ಟೈಲ್. ತುಲೆ ಎಂಕುಲು ಇನಿ ಪತ್ತಿನ ಒಂಜಿ ಮೀನು ಆಂಡಲ ಮೀನು. ಆಯ್ತು, ಒಂಜಿ ಮೀನ್ದ ರುವಾರಿ. ಎಲ್ಲಗೆ ಮಲ್ಲ ಪ್ಲ್ಯಾನ್ ಪಾಡ್ದೇರು. ಬೇಟೆಗಾರ. ನಕ್ಕೂರು ನಡ್ದು ಕೊರೊಡು. ತುಲೆ ಆರೆ ಎಂಕಲ ಮೀನು ಪತ್ತಿನ ರುವಾರಿ, very experienced fish catcher. ದುಂಬು ಬೋಟ್ ಹೊಡಿತೇರು. ಬೋಟ್. ಗುಜರಾತ್ ಒಂಜಿ ಬಾರಿ ಪುದರ್ ಪೋಯಿನ ಒಂಜಿ ಕುಕ್ಕಾರ್. ಸೂರತ್. ಸೂರತ್, ಯಾ, ಎಕ್ಸಾಕ್ಟ್ಲಿ ಇನ್ ಸೂರತ್. ಅದನ್ನ ಎಂಟ್ರಿಗೆ ಒಂಜಿ ಸಾಂಗ್ ಪಾಡ್ರೆ ಉಂಡು, ಬೇಟೆಗಾರರ ಬೇಟೆಯಾಡೋ ರಣ ಬೇಟೆಗಾರ ಬಂದ ದುಡಿನ್ ದುಡಿನ್ ದುಡಿನ್. ಆ ತಿಕ್ಕದಿನಿ ಮಾತ್ರ ಒಂಜೇ ಮೀನು. ಬೇಜಾರು ಬಲ್ಲಿ. ತುಲೆ ಆರೊಂಜಿ ಮಸಾಲ ಕೊಟ್ಟೊಂದು ಎಂಕಲ್ನ ರೆಸಿಪಿಗೆ ಅವು ರೆಸಿಪಿಗಾ. ಸ್ವಂತ ಮಸಾಲ. ಅಜ್ಜ, ಅವು ಅರ್ನನೆ ರೆಸಿಪಿ. ಮೀನು ಬೇಡ. ನಮ್ಮ ಒಂಜಿ ಹೈಜೀನ್ಗೆ ಏತ್ ಇಂಪಾರ್ಟೆನ್ಸ್ ಕೊಲ್ಪ, ಸೊ ಕ್ಲೀನ್ ಅವನೊಂದು. We are using salt. Salt. ಉಪ್ಪು. Which one? This one original salt. ಹ್ಞೂ. ಗಂಗಾ. From Ganga. ಹ್ಞೂ. ಲಾಸ್ಟ್ ಖಾಲಿ ಎಲ್ಲಿ ಒರಿಯುನಿ. ನೋವೆ ಉರ್ದು ಉರ್ದು ಬಾಯ್ ಬಾಡಿ. ರೆಡಿ ಆಡಿತ್ತೆ ನಮಗೆ. ಫಸ್ಟ್ ನನಗೆ ತರದೇನೆ ಅನ್ಕೋದು. ಇಂಕಿ ಏಲಕ್ಕಿಲ್ಲ. ತರದನ್ನ ಪೂರ ಮೈಪೋಡು. ನೆಕ್ಸ್ಟ್ ಇತ್ತೆ ಮುಂಚಿತ ಪೊಡಿ. ಮುಂಚಿದ ಪೊಡಿ. ಮುಂಚಿತ ಪೊಡಿ. ರುಚಿಗೆ ಸಾಕಷ್ಟು ಮುಂಚಿದ ಬಡಿ ಪಡೊಂದುಲ್ಲ. ಹ್ಞೂ. ನೆಕ್ಸ್ಟ್ ಮಂಜಲ್ದ ಪೊಡಿ. ಇತ್ತ ಚೂರು ಲಿಂಬೆ ಪುಲಿ ಉಂಟುಗ. ಟೇಸ್ಟ್. ನಮ್ಮ ಶೂಟಿಂಗ್ ಸಹಾಯಕ್ಕೆ ಸಜನ್. ಸಾಕು. ರುಚಿಗೆ ತಕ್ಕಷ್ಟು ಉಪ್ಪು. ಶೋಕ ಶೋಕ ಅವಳು. ಹ್ಞೂ. ಸರಿ ಇತ್ತು ನೋಡು. ತೂಪಿನಕಲಿ ಎಣ್ಣೆ ಅದಿತ್ತೆ ಮುಕುಲು ಒಂಜಿ ಮೀನಿನ ಬತ್ತೊಂದು ವಾನಮ್ಮನೆ ಅರ್ವಗುಟು. ನಮ್ಮ ಮೀನಿಗೆ ನಾವು ಸೀಂಕಿರಿಯನ್ನು ಹಾಕಿ ಅದನ್ನು ಸ್ವಲ್ಪ ಬೇಯಲಿಕ್ಕೆ ಇಡುದು ಈಗ. ಸಿ ರಡ್ಡಿ ಕಬೆ ರೆಡಿ ಆಂಡ್. ದೂರ. ಜಾಸ್ತಿ ದೂರ ದಿವಸ ಅವು ಸಿಂಕರೆ ದುಡ್ಡು ತೋಡು, ಸಿಂಕರೆ ದುಡ್ಡು ಬೊಕ್ಕ ತಿಕ್ಕಳ ಸೂ ಸೂ ಬತ್ತವುದು. ಮೀನು ಪುರಿಕ್ರಮ್ಮ, ಎಲ್ಲಾರು ವಾಂಗ, ಆಲ್ವೇಸ್ welcome you. ಹೊಗೆ ಬತ್ತಿದ್ದೆ, ಸ್ಮೋಕಿ ಫಿಶ್ ಆಪುನ ಅಡಿಗೆ. ಇಂಚಿನ ಸ್ಟೈಲ್ ಮೀನು ಮನ್ಪುನ ಓರಂಡ ತೂತಾರ. ಚಾನ್ಸ್ ಹೆಜ್ಜಿ ಹೌದಾ? ತಿಕ್ಕದಿನ ಒಂಜಿ ಮೀನು ಈ ನಮೂನೆ ಪತ್ತದ ಅವತಾರ ಕಟ್ಟದು. ಎಲ್ಲರೂ ವಾಂಗೆ, ಆಲ್ವೇಸ್ welcome you. ಕಡಕ್. ಏ ಮಸಾಲಾದ ಕೊರ್ಲೆ. ಆ. ಎಂದು ಸಾಫ್ಟಿಯಾ? ಸೂಪರ್. ಕೊಟ್ಟಂಚಿ ಕೊಡ್ಲೆ ಬಾಜಲ. ಅರ್ಧ. ತಲೆ ಬೋಡು ಏರ್ಲ ತಿನ್ಪುಜೇರು. ತಿಂದ. ನೇ ಮುಗುಡು ತುಲೆ. ಮುಗುಡು ತುಲೆ, ಮುಗುಡು ಎಲ್ಲಿಯ ಮುಗುಡು. ಮದಿ. ಇಂಗ್ಲ ಬೇತ ಸ್ಪಾಟ್. ತಿಕ್ಕಂಡೆ ಕೊಡೊಂಜಿ. ತೋಡು ದಾದ ಪನ್ಪು. ನಾಯ್ದೊಂಜಿ ವಾಸನೆ ಬರುಂಡು ಎಂಕ್. ನಾಯಿನ ಮೇಪದ್ದು. ಡೀಪ್ ಫಾರೆಸ್ಟ್ ಎಂಕಲ್ನ ಇತುಲಿ. ಆಹಾ, ಮೂಲ ಬಾರ್ಸ್ the place spot, full Shanti. Ball ದಾಕದ್ ಬೋಡ ಮಗ. ಬತ್ತ ಬತ್ತ. ಬಾಲ್ ಬಲ್ಯದ ಬರಿಟ್ ಉದ್ದಂದುಲ್ಲಾರು. ಗೊಬ್ಬೊಂದುಲ್ಲ, ಶಾಲೆ ಅಜ್ಜಿ ದಾಲೆ. ದಾಲೆಜ್ಜಿ ಧರ್ಮಗೊಂಜಿ ಲಾಕ್ ಡೌನ್ ಜೋಕ್ಲಿಗೆ ಹೋಗುಂತಲೇ ಬಾಲ್ ದಾಕದ್ ಬಾಲ್ ಇಂದ ಹೋಲ್ತುಲೇರು. ರಡ್ಡು ವರ್ಷ ಅಂತೆ. ಆ ಎಂಕುಲು ಮೀನು ಬರ್ತಾರೆ ಪೋನ ನಾಡೆ ಶುರು ಮಾಡಿದೆ. ನಮ್ಮ ನಾಡು ಉಂಡು ಇಲ್ಲಿ ಬಾಲ್ ಚಿಕನಾ. ಆ ಎಂಕುಲು ಬರೋಡ ಅಂಡ್ ತಿಕ್ಕ್ಯಾರ. ಎಂಕಲ್ ಸ್ವಿಮ್ಮಿಂಗ್ ಪೂಲ್. ಚೇತನ್ನ ಲಾಗ್ಗಾನೆ ಸ್ವಿಮ್ಮಿಂಗ್ ಮನ್ಪಗ. Angelic pant.